ಹಾಯ್ ಯಾನ್ನಿಕಲ್ನ ಒಂಜಿನಿ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ ನಮ್ಮ ಏನೆಲ್ಲ ಒಂಜಿ ವಸ್ತು ದಕ್ಕೋಡು ತುಂಬುವರ ಒಂಚೂರು ಯೋಚನೆ ಮಲ್ಪೊಡಾಪುಂಡು ಅವು ದಕ್ಕೋಡ ಬೊಡ್ಚಾಪಂದ್ ಅಂಚ ಒಂಜಿ ಯಾನ್ ನಿಕಲ್ನೊಟ್ಟು ಶೇರ್ ಮಲ್ಪುನ ರೆಸಿಪಿ ಏನಪ್ಪಂದ್ ತೂಲೆ ನಿಕುಲು ಹೆಲ್ತ್‌ಗ್ಲ ಮಸ್ತ್ ಎಡ್ಡೆ ಬೊಕ ಇತ್ತೆ ಒಂತೆ ಸೆಕೆಕ್ಲ ಮಸ್ತ್ ಎಡ್ಡೆನೆ ಆಪುಂಡು ಅಂಚಿನ ಒಂಜಿ ಯಾನ್ ರೆಸಿಪಿ ನಿಕಲ್ನೊಟ್ಟುಗು ಶೇರ್ ಮಲ್ತೊಂದುಲ್ಲೆ ಮಸ್ತ್ ಈಸಿ ರೆಸಿಪಿ ಅಂಚಾಂಡ ಸಿಂಪಲ್‌ಲ ರೆಸಿಪಿ ಅವೆನ್ ಎಂಚ ಮಲ್ಪುನು ಪಂದ್ ತೂಕ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಂದುಲ್ಲೆರ್ ದಾಂಡ ಸಬ್ಸ್ಕ್ರೈಬ್ ಮಲ್ಜೆಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ಲ ಮಲ್ಪುಲೆ ಅವೆನ್ ಎಂಚ ಮಲ್ಪುನು ಪಂದ್ ತೂಕ ತುಲೆ ತುರೆತ ಬರ್ಫಿ ಇಂಚ ಆಪುಂಡು ಮಸ್ತ್ ಟೇಸ್ಟ್‌ಲ ಆಪುಂಡು ನೆಕ್ ಒಂಜಿ ಸ್ಪೆಷಲ್ ಇಂಗ್ರೀಡಿಯೆಂಟ್‌ಲ ಯೂಸ್ ಮಲ್ತೆ ಅವೆನ್ನ ಏನ ಪಂದ್ ನಿಕಲ್ನೊಟ್ಟು ಶೇರ್ ಮಲ್ಪೆ ಇತೆನ್ ಫಸ್ಟ್ ತುಲೆ ಒಂಜಿ ಕಾಲ್ ಪಸಿದತ್ ತುರೆಗೆ ತೊಂದೆ ನೆತ್ತ ಬಿತ್ತು ಪುರೆಗೆ ಇಪ್ಪೊಡು ಮಿತ್ತದ ಚೂಲಿ ದೆಪ್ಪೊಡು ಬಿತ್ತು ಬೊಕ ಚೂಲಿ ದೆತ್ತು ಚೆಡೆ ಎಡ್ಡೆ ಆಪುಜಿ ಅವ ದೆತ್ತದು ಇತ್ತೆನೊಂದೆನೆ ಗ್ರೇಟ್ ಮಲ್ಪೆ ಒಂದು ಸೈಜ್ ದೆಟ್ ಗ್ರೇಟ್ ಮಲ್ಪೆ ನಿಕ್ಲು ಮಲ್ಲ ಮಲ್ಲ ಕಟ್ಟಾಂಡ ಅವು ಬೇಯರೆಗ್ ಪೂರ ಮಸ್ತ್ ಟೈಮ್ ತಾಕೊಂಡು ಮತ್ತೆ ಕಿಂಜ ಕಿಂಜ ಒಂದೆಟ್ ಗ್ರೇಟರ್ ದೇಟ್ ಗ್ರೇಟ್ ಮಲ್ತ್ ಕಿತ್ತೊಂಡ್ಲೆ ಒಂದು ಹೆಲ್ತ್‌ಗ್ಲ ಮಸ್ತ್ ಎಡ್ಡೆ ತುರೆ ಮಸ್ತ್ ತಂಪು ಈ ಸೆಕೆಗ್ ಪೂರ ನಮಕ್ ಏತ್ ತಂಪು ಮಲ್ತ ಆತ್ ಎಡ್ಡೆ ಆಪುಂಡು ಜೀವಗ್ ಅಂಚಾದ್ ನಿಕುಲು ಉಂದೆನ್ಲವರ ಟ್ರೈ ಮಲ್ತುದು ತೂಲೆ ಫಟಾಫಟ್ ಆಪುಂಡು ಗ್ರೇಟ್ ಮಲ್ತುದು ಗೆತ್ತೊಂಡ್ರೆಗ್ಲ ಜಾಸ್ತಿ ಪೂರ್ತುದಲ್ಲ ತಾಗುಚಿ ನೆಕ್ ಪೂರ ಆಣ್ತುಲೆ ಕಾಲ್ ತುರೆಯನ್ನು ಗ್ರೇಟ್ ಮಲ್ತುದು ಇಂಚ ಎದ್ದೆತೊಂಡೆ ಇತೆನ್ ಗ್ಯಾಸ್ಡ್ ಒಂಜಿ ಕಡಾಯಿ ದೀತೆ ಆ ಕಡಾಯಿಗ್ ಫಸ್ಟ್ ಡ್ಯಾನ್ ಏನ ಪಾಡೊಂದುಲ್ಲೆ ತುಲೆ ಒಂದು ತಾರೈದ ಪೇರ್ ಕಲೆದ್ ಒರಿದಿನ ತಾರೈದ ಪೇರ್ ಕಲೆ ಬೊಕನೆಟ್ ದಾಲ ಇಪ್ಪುಜಿ ಡೆಸಿಕೇಟೆಡ್ ಕೊಕೊನೆಟ್ ಇಂಚೆಪ್ಪುಂಡು ಆ ಟೈಪುಡು ಇಪ್ಪುಂಡು ಬರ್ಫಿ ಮಲ್ಪರೆ ಎಡ್ಡೆ ಆಪುಂಡು ಗ್ರೇಟ್ ಮಲ್ತಿತ್ತಿನ ತುರೆನ್ನ ನೆಕ್ಕೆ ಪಾಡೊನ್ವೆನ್ ರುಚಿ ಎಡ್ಡೆ ಆಪುಂಡು ನೆತ್ತ ತಾರಾಯಿ ಬೊಕ ತುರೆತ ಇತ್ತೆ ಅನ್ನೆಕ್ ತುಲೆ ಬೆಲ್ಲ ಪಾಡೊಂದುಲ್ಲೆ ಬೆಲ್ಲ ಪಂಡ ಇಂಚ ಒಂಜಿ ಗುಂಟುದ ಅಂಚ ತಿಕ್ಕುಂಡತೆ ಐಟ್ ಒಂಜಿ 200 ಗ್ರಾಮ್ ಇಪ್ಪುಂಡು ಆತ್ ಬೆಲ್ಲ ಪಾಡೊಂದುಲ್ಲೆ ನೆಕ್ಕೆನ್ ಬೆಲ್ಲದ ಬದಲು ಸಕ್ಕರೆಲ್ಲ ಪಾಡೊಲಿ ಆಂಡ ಹೆಲ್ದಿ ಅದ್ ಮಲ್ಪುಂಡ ಬೆಲ್ಲ ಪಂಡ ಎಡ್ಡೆ ಸದನೆ ಬೆಲ್ಲ ಯೂಸ್ ಮಲ್ತೊಂದುಲ್ಲೆ ನೆಕ್ ಇದು ಒಂದು ಪೂರ ಪಾಡ್ದಾಯ್ ಬೊಕ್ಕ ಸರಿ ಮಿಕ್ಸ್ ಮಲ್ಪುಗ ಸುರುಟು ಬೆಲ್ಲದ ಪಾಕ ಮಲ್ತದ್ಲ ಒಂದೆನ್ನು ಮಲ್ಪೊಲಿ ಒಟ್ಟುಗ್ ಮಲ್ತಂಡ ಒಟ್ಟುಗ್ ಬೇಯ್ಪುಂಡು ಜಾಸ್ತಿ ಟೈಮ್ ತಾಗುಜಿ ಅಂಚದನೆ ಒಟ್ಟು ಮಿಕ್ಸ್ ಮಲ್ತೊಂದುಲ್ಲೆ ತುರೆಲ್ಲ ಚೂರು ಬೇಯೋಡ್ ಆಪುಂಡು ನೆಟ್ ಅಲ್ಲೇ ಒಂತೆ ಮಿಕ್ಸ್ ಆಯ್ಬೊಕ ಕಲರ್ಲ ಒಂತೆ ಚೇಂಜ್ ಅಂದ್ ಬತ್ತುಂಡು ಬೆಲ್ಲ ಪಾಡ್ದಿ ನೆಟ್ ಅಕ್ಲದ್ ಮಸ್ತ್ ರುಚಿ ಆಪುಂಡು ತಾರಾಯಿಲ ಉಂಡು ಬೊಕ ತುರೆಲ ಬೆಲ್ಲದೊಟ್ಟು ಬೇಯ್ಯನಗ ಮಸ್ತ್ ಎಡ್ಡೆ ಆಪುಂಡು ಆಯ್ಕಡ್ ಮಸ್ತ್ ಇತ್ತುಂಡು ಇದು ಒಂತೆ ಕ್ವಾಂಟಿಟಿ ಕಮ್ಮಿ ತೋಜೊಂದುಂಡು ಸರಿಯಾದ್ ಬೇಯ್ದುಂಡು ಇನ್ನ ಕಡಾಯಿಗ ಅವು ಕಂಡಿದ ಬೊಲ್ಪು ಪೂರ್ದು ನಿಕುಲು ಕೆಲವು ಕಡೆಟ್ ಮಂಜಲ್ ಮಂಜಲ್ ತೋಜುದಿಪ್ಪು ಜಾಸ್ತಿ ಇತ್ತಿಲೆಯನ್ ನೆಕ್ ಒಂಜಿ ಫ್ಲೇವರ್ ದಾಲ ಇಪ್ಪುಜಿ ಐಕ್ ಒಂಚೂರು ಪೈನಾಪಲ್ ಎಸೆನ್ಸ್ ಪಾಡ್ವೆ ಅದಾಗ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಪೈನಾಪಲ್ ದ ಟೇಸ್ಟ್ ಮಿಕ್ಸ್ ಆಪುಂಡು ತುರೆಗೋಲ ಅದ್ ಟೇಸ್ಟ್ ಉಪ್ಪುಜಿ ಒಂತೆ ಚಪ್ಪೆ ಇಪ್ಪುಂಡು ಅಂಚದ್ ಪೈನಾಪಲ್ ಎಸೆನ್ಸ್ ಪಾಡ್ದು ಗಿತ್ತೊಂಡ್ಯಾನ್ ಒಂದು ಆಪ್ಷನಲ್ ನಿಗಲೆ ಬೋಡಿ ತಿಂಡ ಪಾಡೊಲಿ ಚೆಂಡ ಸ್ಕಿಪ್ ಮಲ್ಪೊಲಿ ಸರಿ ಮಿಕ್ಸ್ ಮಲ್ತೊಂಡೆ ಒಟ್ಟು ಒಂಜಿ 75% ಬೇಯ್ತ ಆತುನುಂದು ಇತ್ತೆ ಅನ್ನೆಕ್ ಒಂತೆ ನೆಯ್ ಪಾಡೊಂದುಲ್ಲೆ ಒಂಜಿ 2 ಸ್ಪೂನ್ ದಾತ್ ನೆಯ್ ಪಾಡ್ವೆ ಟೇಸ್ಟ್ ಎಡ್ಡೆ ಬರೋಡು ಪಂದ್ ನೆಯ್ ಪಾಡ್ದೆ ಬೊಕಲ್ಲ ಸರಿ ಇವರ ಮಿಕ್ಸ್ ಮಲ್ತೊನ್ವೆ ಒಂದು ಬೆಲ್ಲ ಒಂತೆ ಪಾಕ ಬತ್ತಿಲಕ ಅವಡು ಬರ್ಫಿ ಮಲ್ಪರೆಗ್ ನಮಕ್
ಈಗ ಪೇರಾಡು ನೀರಾಡು ದಾಲ ಆ್ಯಡ್ ಮಲ್ಪೊಡು ಬಂದಿಚ್ಚಿ ತುರೇಟ್ ನೀರು ದಪ್ಪ ಸೇರ್ಕೊಂಡು ಅಂಚ ದಿಯೊಂಡು ಕುಡೊಂಜಿ ಸ್ಪೂನ್ ನೆಯ್ಯಿ ಪಾಡ್ಯ ಅಂಚನೆ 4 ಸ್ಪೂನ್ ನೆಯ್ಯಿ ಪಾಡ್ಯಡ ಜಾಸ್ತಿ ಬೋಡು ಬಂದದಲ್ಲಿ ಇಚ್ಚಿ ಅಂಚನೆ 2-3 ಸ್ಪೂನ್ ಪಾಂಡಲ ಯವ್ ಟೇಸ್ಟ್ ಮಿತ್ತ ಪಾಡುನು ಡಾತೆ ನೆಯ್ಯಿ ಹೆಚ್ಚ ಇತ್ತಂಡ ಹೆಚ್ಚೆಲ್ಲ ಪಾಡ್ದಿಕ್ಕಿತ್ತುನಲ್ಲಿ ತೆನ್ನೆಕ್ ದ್ರಾಕ್ಷಿ ಪಾಡೊಂದುಲ್ಲೆ ತಿನ್ನಗ ನಮಕ್ ತಿಕ್ಕುಂತೆ ರುಚಿಗೋಸ್ಕರ ಪಾಡ್ನು ಇಜ್ಜಿನ ದಾಂಡ ಬೆಲ್ಲ ತಾರಾಯಿ ಬೊಕ್ಕ ತುರೆ ಪಾಡ್ದೆಲ್ಲ ಮಲ್ಪರೆ ಹಾಕೊಂಡು ಒಂದು ಇತ್ತಂಡ ನಿಕ್ಕಲು ಪಾಡೋನುಲಿ ಚುಲಿತೆ ರೆಡಿ ಆವಂದು ಬತ್ತುಂಡು ತೆನ್ ಗ್ಯಾಸ್ ಆಫ್ ಮಲ್ಪೆ ಒಂದಿನ ಒಂಜಿ ಬಟ್ಟಲ್ಗೆ ಒಂಚೂರು ನೆಯ್ಯಿ ಪಾಡ್ದು ನಿಕ್ಕ ಪಾಡ್ದಿಕ್ಕೆತ್ತುಂಡು ನಾನು ಈ ಸರಿ ಪೂಚಿಗ ಬಟ್ಟಲ್ಗ ಹಿಡಿದು ಬೊಕ್ಕ ಅವನ್ನೆಗ್ ಪಾಡ್ದಿಗೆತ್ತುಂಡ ಪಾಡ್ದಾದ ಒಂಚೂರು ಸೆಟ್ ಅವರೆ ಬುಡುಡು ಹಾಕೊಂಡು ಒಂತೆ ಒಂದು ಬೆಚ್ಚ ಇಪ್ಪನಾಗ ನೆಯ್ಕು ನಿಕ್ಲಿಗೆ ಒಂಚ ಪೀಸ್ ಬೋಡು ಅಂಚ ಕಟ್ ಪಾಡ್ದಿಗೆತ್ತುನಲ್ಲಿ ಸರಿ ಸೆಟ್ ಮಲ್ತೊನ್ವೆ ಸರಿ ಚಪ್ಪನಾಗ ಸೆಟ್ ಹಾಕೊಂಡು ಆಯ್ತದ ಹಿಂಗೆ ಇತ್ತನೆ ಒಂದು ವಿಡಿಯೋ ಅಪ್ಲೋಡ್ ಮಲ್ಪೊಡು ಹಾಕೊಂಡು ಅಂಚದೆ ಅನ್ನ ಸರಿ ಸೆಟ್ ಆವಡು ತುಂಬೆ ಒಂದನ್ನು ಕಟ್ ಮಲ್ತದ ನಿಕಲೆಗ್ ತೋಜಾವೆ ಬೊಕ್ಕ ಒಂತೆ ದಿಂಡ ಸರಿ ಸೆಟ್ ಹಾಕೊಂಡು ಇಂಚ ಪೂರ ಪಾಡ್ದಿಗೆ ತಂದೆ ನಿಕಲೆಗ್ ಕಟ್ ಮಲ್ತಿನ ಬರ್ಫಿ ತೋಜಾವೆ ಇಂಚಾತನ್ ಬಂದು ಒಂದು ವಿಡಿಯೋ ನಿಕಲೆಗ್ ಇಷ್ಟ ಆತನ ಒಂಚೂರು ಲೈಕ್ ಮಲ್ಪೆ ಕಮೆಂಟ್ ಮಲ್ಪೆ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗ್ಲು ಸಬ್ಸ್ಕ್ರೈಬ್ ಮಲ್ಪೆ ಓಕೆ ಬಾಯ್.